ಸಲ್ಲಿಸದು ಖಂಡಿತವಾದ್ಲ ಕರಾವಳಿ ಭಾಗ ಪಣ್ಣಾಗ ದೈವಾರಾಧನೆ ಭೂತಾರಾಧನೆ ನಾಗಾರಾಧನೆಗೆ ಬಹಳ ಮಹತ್ವ ಇತ್ತಿನ ಐತೆ ರೀತಿ ಈ ಕಮಲಲ್ಲ ಜಾನಪದ ಕ್ರೀಡೆ ಬರೋದುಂಟು ಆ ಸಂದರ್ಭ ಉಡುಪಿ ಬೈಲೂರು ಚಿಪ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟನ ಕಮಲನ ಆಯೋಜನೆ 12-03 ನೀ ಕಾಂಡೆ ಕುಡೊಂಜಿ ಕಮಲದ ಕಾರ್ಯಕ್ರಮಲ ಒಂಜಿನ ನಂಬರ್ ತೆರಲು ತೆಂಕ ಕರೆಕ್ಟ್ ನೆಲ್ಲಿಕಾರು ಸ್ವಸ್ತಿಕ್ ಬಾಂಧವರ ನೆರಳು ಬಡ ಕರೆಕ್ಟ್ ತೆಂಕ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನೆರಲು 12-14-13 ಉಳಪ್ಪಾಡಿ ಪುಲ್ಲೋಡಿ ಬಿಡಿ ಉದಯ ಶೆಟ್ಟರಿಗೆ ತೆಂಕಕರೆ ಬೋಳಪರಾಡಿ ಸತ್ಯಕುಮಾರ್ ಶೆಟ್ಟನೆರಲಿಗೆ ಬಡಾಕರೆ ತೆಂಕ ಕರೆತ್ತ 12-61-14-98 ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಶೆಟ್ಟನ 12-61. ಹಲೋ ಜೈ ತುಳುನಾಡು ಕಕ್ಕೆವದ ಪುಣ್ಯದಲ್ಲಿ ಸನತ್ ಭಂಡಾರಿಗೆ ತೆಂಕಕರೆ ಸಾಸ್ಥಾನ ಪಾಂಡೇಶ್ವರ ಗಣೇಶ್ ಪೂಜಾರಿ ನೆರಳಿಗೆ ಬಡಾಕರೆ ತೆಂಕ ಕರೆತ್ತ ಜೈ ತುಳುನಾಡು ಕಕ್ಕೆಬದ ಪುಣ್ಯದಲ್ಲಿ ಸನತ್ ಭಂಡಾರನ 12-38-12-86 ಬಡಕರೆ ಮಾವಾನಂದ ನಿಲಯ ಶೇಖರ ಶೆಟ್ಟರ್ ಅಡ್ಡ ನಂಬರ್ ತೆರಲಿಗೆ ತೆಂಕಕರೆ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನಲ್ಲಿ ಬಡಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಎರಡನೇ ನಂಬರ್ ತೆರಲು 12-30-12-13-61 ಉಡುಪಿ ಕೊರಂಕ್ರವಾಡಿ ಪಡುವನ ವೀರ್ ಕರ್ಣ ಪ್ರಭಾಕರ್ ಇಡೋರ್ ಅಡ್ಡ ನಂಬರ್ ತೆಂಕಕರೆಟ್ಟು ಉದ್ಯಪದ ಭಂಡಾರದ ಮನ ಪ್ರವೀಣ್ ಸುವರ್ಣನಲ್ಲೂ ಬಡಾಕರೆಟ್ ತೆಂಕ ಕರೆತ್ತ ಉಡುಪಿ ಕೊರಂಕ್ರವಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಇಡೋರ್ ಅಡ್ಡ ನಂಬರ್ದಲ್ಲೂ 11-94-13-74 ಉಡುಪಿ ಕೊರಂಕ್ರಪಾಡಿದಕ್ಲು ಬಡಾಕರೆಟೆ ತೆಂಕಕರೆಟೆ ಬೋಳದ ಗುತ್ತು ಎ ಬಡಕರೆತ ಉಡುಪಿ ಕೊರಂಕ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂದಿನ ನಂಬರ್ ಇರಲು 12-72-14-21 ಎರ್ಮಾಳು ಪುಚ್ಚೊಟ್ಟಬೇಡು ಚಂದ್ರಾಸ್ ಲೋಕೇಶ್ ಶೆಟ್ಟರ್ನೇರ್ಲು ಬಡಾಕರೆಟ್ ತೆಂಕಕರೆಟ್ ಕಡಂದಲೆ ನೆಲ್ಲೆಗುತ್ತು ಶಿವಪ್ ಶೆಟ್ಟರ್ನೇರ್ಲು ಬಡಕರೆತ ಎರ್ಮಾಳು ಪುಚ್ಚೊಟ್ಟಬೇಡು ಚಂದ್ರಹಾಸ್ ಲೋಕೇಶ್ ಶೆಟ್ಟರ್ನೇರ್ಲು 11-87-12-75 ಹುಡುಗರೇ ನಾವುಂದ ಆಶ್ರಿತ ಬಡಾಕರೆಟ್ ತೆಂಕಕರೆಟೆ ಕಕ್ಕೆ ಬದವು ಕಲೆತ್ಯಾರು ಬಡಕರೆತ ನಾವುಂದ ಆಶ್ರಿತ ಐಶಾನಿ ವಿಶ್ವನಾಥ್ ಪೂಜಾರ್ನೆರ್ಲು 12-99-13-24 ತೆಂಕಕರೆತ ಪಿತ್ರೋಡಿ ಕಲಾಯಿ ಬಯಲು ಶಿವಾಂ ಚೇತನ್ ಸುವರ್ಣರಲ್ಲೂ 12-22-13-22 ಇವತ್ತು ದಕ್ಲು ಬಡ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದ ಗೋಕುಲ ದಕ್ಲು ತೆಂಕ ಕರೆಕ್ಟ್ ಬಡ ಕರೆತ್ತ ಬರೋ ಪರೋಡಿ ಪುತ್ತಿಗೆ ಹೋತು ತಾನಾಜಿ ಬಿ ಶೆಟ್ಟರ್ನೆರ್ಲು
1272 1275 ನೋಡುತ್ತೇವೆ ಹೊಸಮಾರ್ ಸೂರಿಸಿ ದಾಖಲು ತೆಂಕ ಕರೆಕ್ಟ್ ಬೋಳದ ಗುತ್ತು ಬಿ ಬಡ ಕರೆಕ್ಟ್ ತೆಂಕ ಕರೆತ ಹೊಸಮಾರ್ ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನರ್ಲು 1203 1239